ನೀರು ಜಿಂಜದು ಮೊಸಳೆ ಬಿಡ. ಮೆಲ್ಲ ಬೇಬಿ ಅವ್ರು ಸಂತೆ ಬರ್ಪಿಂಟು ಹೊಡ್ಸಿ. Hi guys, welcome back to another vlog. Vlog. ನಮ್ಮ ಈ ಸೆಪ್ಪಿದ ತಿರ್ಕೆರೆ ಪೋಂದಲ್ಲ ಐತ ಕಂಟಿನ್ಯೂಯೇಷನ್ ಪಾರ್ಟ್ ಅವೇ. ನಾನು ಅರ್ಧ ಎಂಡ್ ಮಲ್ದ. ಹಾಂ, ನನ್ನ ಈ ಪಿದಾಡುದಿಲ್ಲ ಅಲ್ಲರಿ. ಜವಣಿ ನಿಟ್ಟೂರ್ದ ಜವಣಿ. ಕೊಡ್ಕೇನೆ ಬಿಡ್ಕೇನೆ ಜವನಿ. ಪಡ್ಕೇನೆ ಬಿಡ್ಕೇನೆ ಒಂದು ತುಕ. ಏ ತಿರ್ಗೆ ಸರ್ ಅಲ್ಲೇ ಬಾಯ್ಸ್ ನಗಲು ಗಬ್ಬೊಲ್ಲೇರು. ಅವು ಸಖತ್ತುಂಡೆ ಗೇಮ್. ನಾವೀಗ ಮ್ಯಾಗಿ ಮ್ಯಾಗಿ ತಿಂತ. ಮ್ಯಾಗಿ ಮಾಡ್ತಂತೆ ಮ್ಯಾಗಿ. हमारा भैया मैगी कर रहा है. ಮ್ಯಾಗಿ ಮಾಡ್ತಂತೆ ಮ್ಯಾಗಿ. ಪಿದಾಡಿಯಾ ನಮ್ಮ ನಮ್ಮ ಏರ್ಪುರ ಪೋಯಿ ಏನ್ಲ ಈ ಬರ್ಪಾನ ಒಟ್ಟು ಬಾಯ. ಈ ರೈಡರ್ ಅತ್ತ ಮಾರ ಯಾನ್ ರೈಡರ್? ಯಾ ಪ್ರೋ ರೈಡರ್. ರೈಡರ್ ಬಿಡ್ತೆ. ಆಯ್ ಬಿಡ್ತೇಗೆ ಪೂರ. Let's go boys. ಅನ್ನದ್ದು ಏನಂದ್ಯಾ? ದಾಲಜ್ಜಿ ಚೂರು ಅಲ್ಲಿ ಗ್ಯಾಂಗ್ ಚೂರು ಉಸುದೇರ್. ಎನನ್ಲ ಉಂತೇರ್ ಎನನ್ಲ ಉಂತದ್ದು ಲೈಸೆನ್ಸ್ ಕೊರಿಯ ತೋಪಯ ಪರ್ತನ ಎಂಡೆ ರಿಜ್ಜಂಡೆ ಉರ್ಪ್ಲಂಡು. ಪರ್ತೆ ಬಂತುಡೆ ಸ್ಪ್ರೈಟ್ ಬರ್ತದ. ಹೂ ಮಲ್ತೆ ಇದು ಬಡ ಶಬ್ದ. ಹೂ ಮಲ್ತಿನತ್ತು ನಿನ್ನ ಜೊಲ್ಲೆ ಪೋಣ ಅಂದಾರೆ ದೊಡ್ಡ ಅಲ್ಲ ಐಕಿ ನಿನ್ನ ರಪ್ಪ ಬುಡಿಯರಿ ಹೋಗಪ್ಪ ನೀನು. ಪೋಲ ಬಂಡೆ. ಅಲ್ಲ ಹಿಂದಿ ಮಾತಾಡ್ತಾನೆ ಒಂಚೂರು ಸೈಲ್ ಆತು. ಬನ್ಪಂದು ಸೋಂಡೆ ತಾಲಕ್ ಏನಡ. ಅದಕ್ಕೆ ಏನು ನಿಕ್ ಪಂಡ್ರೆ ಆತು? ಹ್ಮ್. ಏನು ಪಂಡ್ರೆ ಆತು? ಏನು ಬಾಯ್ ಬರ್ತಿದ್ದೀನಿ. ಫುಲ್ ಟಿಕೆಟ್ ಮಯ. ಮೂರು ಬರ್ತೀನಿ ಹಿಡಿದು ಎಂಕ್ಲ ಅಲ್ಲಿ ಒಂದೊಂದು ಬಿಯರ್ ಬರ್ತದೆ. ಪಪ್ಪ ಅದ ವಯಸ್ಸು ಕೊರ್ತೀನಿ ಅದರ ಅಪ್ ಆ್ಯಂಡ್ ಡೌನ್ ಬಂಗ ಒಂದಿತ್ತನತ ಅಂಚ ಒಂದು ಬ್ರಿಟಿಷರ ವಯಸ್ಸು ಕೊರ್ನಿ ಯಾರು. ಪಪ್ಪ ಕಲ್ಗಟ್ಟೆ ರೋಪ್ ಇರ್ತದೆ. ಅಂಚ. ಕ್ಲೀನ್ ಉಂಟದ. ಹಾಂ, ಕ್ಲೀನ್ ಬೇಳೆ ಕ್ಲೀನ್ ತುಲ ಕ್ರಿಕೆಟ್. ನಮ್ಮ ಐಸೆ ಅಗೋಡ ಫೋರ್ಟ್ ಎಂಟ್ರ ಒಂದುಲ್ಲ. ಪ್ರಿಯಾ ಪ್ರಿಯಾ. ಉದರೇನಾ? ಅಯ್ಯೋ ಪ್ರಿಯೆ ಚೇ. ಊರು ಪೆದಂ ಪಾತಿರ್ನ ಗ್ಲ್ಯಾಂಡ್ ಮಾರಂಕಲ್ಲಿ. ಗೋವಾಡ್ ಫುಲ್ ಪೆದಮ್ ದಗಲೆ ಜಾಸ್ತಿ. Come bro, how do you do? Luck mad luck. History ಬನ್ನಿ. ಇಷ್ಟಲ್ಲ ದುಂಬು ಸಾಧಾರಣ. ನೀರು ಜಿಂಜದು ಮೊಸಳೆ ಬಿಡ. ಒಂಜಿ ರಡ್ಡು ಫೋಟೋ ಕಾಲೆ ಮಾರೆ ಬೋರ್ಡ್ ಆಪುಣದ. ವಿಡಿಯೋ ಉಂಡಿಗೆ ಮಾರೆ ಎಂತ ಅವು ಏನು ಮೇರ್ ಬರ್ರಿ. ಪಪ್ಪ ಗಾರ ಅಲ್ಬೇರಿ ದರ್ಜಿ ಅಲ್ಬೇರಿ. ನಾಳೆ ಕೊಡ್ತೋಡು. ಹಾಂ. ಕುಡ ರಡ್ಡು ಬ್ಯಾತೆಗೆ. ಹಾಂ ಹಾಂ ಮೂಲ್ಪುರ ಉಂಟುದಲ್ಲ ಫೋಟೋ. ಹೌದುಗ ಉಂಟುಲ್ಲ. ಅಂಜೆ ಟ್ರಿಪ್ ಒಂಜಿ ಅಪ್ಪರ್ ಫೋಟೋ ಫಾಗುಡ. ನೀರು ಮಾತ್ರ ಮದ್ಬಿಡ್ ಗೋವಾ ಪೋತಾರೆ. ಹಾಂ, ತುಲೆ ಅಗೋಡ ಫೋಟೋ ತುಲೆ ಗೋದಾ ಮೂಲು ಮೊಯ್ಲು ಇಲ್ಲೇರು ಗೈಡ್ ಎಂಕನ್ನ. ಮೇನ್ ಗೈಡ್ ಆರು. ಇಂಚ ದಿಪ್ಪನಗ ಎಡ್ಡೆ ವ್ಯೂ ಉಂಡಿ. ಬೂಂಡಲ ಕೊನ್ಲೆ ಆತಿ. ಅವು ಉಂದೆ ಸೂರತ್ ಕಲ್ದ ಬೋಟ್ ಓದಲ್ ಸೂರತ್ ಕಲ್ದ. ಅಲ್ಲಿ ಮೂರು ಜನ ಏನಲ್ಲ. ಹಲೋ, ಎಂತ? ಎಂಕಲೇನ ಒಂದೇಟು ಒಂದೇಟು ಪೋಪಿನ ಅಲ್ಲಿ ಬೈಕ್ ಅರ್ಧೋಡು. ಅವ ಅಂಚಿಡ್ ಬರ್ರಿಗೆ ಜೈಲು ಹೋದಲ್. ಅವತ್ತೆ ಜೈಲುಗಿನ ಈ ಒಂದು. ಹೂ ಅಲ್ಲಿ ತೋಜಿನತ ಕೆಂಪುದ ಅವು ಜೈಲು. ನಂಬೊಲಿಯಾ? ನಂಬೊಲಿ ಎತ್ತು ನಂಬೋಡಿ. ಮೂಲು ನೂದು ಉಂಡು. ಊದೇ ದಾಸ್ ಉಂಡಿಯಾ? ಜಾಸ್ತಿ ಉಂಡ. ಈ ಅಡೆ ಮಿತ್ತು ಪೋರಿಜ್ಜೆಯಾ? ಮೊಗಲಡೆ ಏರಿಯಾ. ಹಂಗೆ ಸಕ್ಕರೆ ಬಾಲ್ ಸಾಕಾಣತೀನಿ, ಮಸ್ತ್ ನಿದ್ರೆ ಆಯ್ತು ಜೊತೆ ಅಂಚಾದ. ಸಾರಿ, ಉಂತಲ್ಲ ಒಂದೇನು ಗೊತ್ತನಾ ಮಾಟೆ. ಹಾ? ಪಂಜಿಲೆ ನಾಯಿಲೇನು ಪೂರ ಪಾಸ್. ಮಾರಿಗ್ಯಾ? ಬನ್ನಿ ಬೇಡ. ಮಾರಿಗೆ ಮ್ಯಾಪ್ ನನ್ನ ತಾಪಕ ಬಲ ನಮ್ಮೂರ್ದಾಗ. ಹಾಂ, ಏನು ಮ್ಯಾಪ್ ದಾಲ ಪಿಂಕನ್ ವೇ ಅರ್ಥ ಬಜ್ ಪೈ ಬರ್ಲಿ ಕಣ್. ಈಗ ನಾವು ಮೇಲೆ ಹೋಗುವ. ಉಲ್ಲೇರ ಮರೆ ಮೊಗಲ್ ಮೂಲು ಮೂಲು ಇಜ್ಜೇರಿಯಾ? ಇಜ್ಜೇರಿ ಆಂಡ್ ಬಿದಡೇನಮ್ಮ ಒಂದು ಅಂಚಿನ ಇಜ್ಜಿ ಬೀಚ್ ಬಿ ಬೇಡ ಉಂಡು. ಬೀಚ್ ಉಂಡು ಪೂರ ಆಡ್ಕೊಟ್ಟು. ಪಕ್ಕ ಅವಿ ಸುತ್ತ ಕಲ್ಲು ಕಟ್ಟಿದ್ದೇರು ಇಲ್ಲ ಕಟ್ಟಿಲ್ಲಕ ಅಂಚೆ ಸುತ್ತು ಕಲ್ಲು. ಜೈಲ್ ಪೋರೆ ಉಂಡು, ಪೋರೆ ಉಂಡೆ ಇಜ್ಜೆ ಗೊತ್ತುಜ್ಜಿ ಇತ್ತಂಡ ಪೋಪನಮ್ಮ. ಇಲ್ಲ ಈತ ಬಂದು 5 ನಿಮಿಷ ಇಂಚಿ ಬೀಗ ಕಲೆ ನನ್ನ ಬೀಗ ಕಲೆದಾದ ಜಿಮ್ಮೇನ ಮೇನ್ ಪೂರ ಒಲ್ಲ ಕಣ್ಣು ಸೊರೆ ಉಂಡ. ನೆಕ್ಸ್ಟ್ ಬರ. ನಾನು ಒಂದೇ ಕಡೆಗೆ. ನೆಕ್ಸ್ಟ್ ನೆಕ್ಸ್ಟ್ ಯಾನುಲ್ಲೆ ಯಾನುಲ್ಲೆ. ಹಾ, ಒಂದಾಡು ಒಂದಾಡು ಒಂದಾಡು. ಗುಡಿ ಹಂಗೆ ಮತ್ತೆ ಬಿಡು. ನೆಕ್ಸ್ಟ್ ಯಾನೇ ಬೊಪ್ಪೆ ವಿಡಿಯೋ ನಾನು ಪತ್ಲ. ನೀನ್ ನೀನೆ ಕಾಜೆ ಹೋಗ್ಬಿರೋ ಮತ್ತೆ ಕಾಯಿ. ಬೀಗನಿಗೆ ಹಾಕ್ತೀಯ? ಕಟ್ಟ ಅಣ್ಣೆ ಮಲ್ಪೆ. ಈಗ ಮರ್ತು ಬಿಡ್ತೀರಿ. ಎಣ್ಣೆ ಬಿಡ್ತಾರೆ. ಮೆಲ್ಲ ಬೇಬಿ ಅವ್ರು ಸಂಚೆ ಬರ್ಪಿಂಟ ಹೊಡ್ಸಿ ಬೆಂಡು ಬಂತು ಮಾಡಿ. ಅಲ್ಲಿ ನೆಪ್ಪು ಗಮ್ಮ ಇಲ್ಲ. ಗೊತ್ತು. ಪಾರ್ಟಿ ಕೂಡ ಅಂಚೆನೆ ಉಲ್ಟನಿ. ಹಂಗಲ್ಲ ಉಳ್ಳೇ ಬಿಡು. ಹಾ ವಿಸರ ಹಾಪುಂಡಲ್ಲ. ತಿರ್ಗಿ. ಏ ಅದು ಬೆಲ್ಲ ಅಂಚೆ ಬೆಂಡ ಅನ್ಬಿಡ್ತೆ ಅದು ಬೆಂಡ ಅಂತ ನಾಪುಜಿ ಈ ತಿರ್ತು ಬಲ್ಪ ತಿರ್ತು. ಲಕ್ಕೆ ಅಂಕಲೆ. ನೆಪ್ಪಿಯಾ? ಅಣ್ಣ ಹುಬ್ಳಿ. ಅದೇ ನಮ್ದು, ನಾವು ಈಗ ಎಷ್ಟು ತಂದದ್ದು. ಹಾಕಿ ಹೋದದ್ದೆ. ಇದು ಇದು ಇದರಲ್ಲಿ ಇದು ಇತ್ತಲ್ಲ, ಇದು ನಂಬರ್ ಇತ್ತು ಇದರಲ್ಲಿ. ಇದು ಬೇರೆ ಪಲ್ಯ ಕೊಟ್ಟದವರು. Bro, hi bro. Hi guys. Hi guys. ನಮ್ಮ ಪೂರ ತಿರ್ಗದ ಬತ್ತ ರೂಮುಗು. ಪಂಡ ಅಗೋಡ ಫೋರ್ಟ್ ಬಕ್ಕ ಉಂದಿನ ಮರ ಕೆಲವು ಕಡೆ ಜೈಲ್ ದಡೆ ಪೂರ. ಸೊ ರೂಮುಡುಲ್ಲ ಮೂಲಿ ಸೇನೋ ಬೆಡ್ ಕಿತಪತಿ ಮಲ್ತು ಪಾಡ್ದೆ ನನ್ನಿ ಮಿಗ್ಗಿ ಮಲ್ಲೇಜಿ ಮಲ್ಲೇಜಿ ಇಸ್ಸೆ ಭಯ್ಯ ಇಸೆ ಆಂಡ ಒಡಿಲ ಪಿದೈ ಪೋರೆ ಉಂಡು ಪೋರೆ ತಂಡ ಬ್ಲಾಗ್ ಮಲ್ಪೆ ಮಲ್ಪುವ ಇಜ್ಜಿಡ ಒಂದು ಮೂಲೆ ಎಂಡ್ ಮಲ್ಪ ನಮ್ಮ ಇಸೆ ಕೂಡ ಪಿದಡೊಂದುಲ್ಲ ಬಲ್ಲಂಬಿ ತಿರ್ಗಿರಗಿ ತಿರ್ಗಿರತ್ತು ಒಂಜಿ ರೌಂಡ್ ಪೂರ ಪೋದ್ ಬತ್ತದ ಬಾಗ ಬೀಚ್ ಅಂಚಿ ಪೂರ ಪೋದ್ ಬರ್ಕನೊಂದು ಎಲ್ಲೆ ಬೇತೆ ಕಡೆ ಪೋಯೊಂದುಲ್ಲ. ನಮ್ಮ ಬಿರಡೊಂಜಿ ಪೇರು ಫುಲ್ ರಸ್, ಕಂಡಾಪಟ್ಟೆ ರಸ್. ಕಂಡಪಟ್ಟೆ ರಶ್ ಫುಲ್. ಬಾಗ ಡೆಕ್. ನಾವೀಗ ಬಾಗ ಬೀಚ್ ಬೈದ ಈ ಎರಡ ಕಡೆ ಉನ್ಯ. ಬಾಯ್ಸ್ ನಗಲ್ ಬಾಯ್ಸ್. ಬಾಯ್ಸಾ, ಊರ್ದ ಬಾಯ್ಸಾ. Baga beach. How is your feeling, bro? ಏ ಹ್ಮ್ ನೋಡ ಅಂಜು ಮುಟ ಹೋದ ವರ್ಗ. ಪೂರ ನಿಂಗತ್ತು ಬೀಚಾ. ಅಂಚ ಬಾ ಅನಂತು. ಗೈಸ್, ಗೋದ ನೈಟ್ ಲೈಫ್ ತುಲೆ ನಮ್ಮ ಖಾಲಿ ತೂದೆ ಎಂಜಾಯ್ ಮಲ್ಪುನತೆ ಲೈಟ್ ಪೂರ. ಏ ನಿಟ್ಟೂರ ಹುಲಿ. ಬಲೆ ಬಲೆ. ಒಡೆ. ಗೋವಾ ಬಲೆ. ಓಡೆ ಮಣ್ಣುಂಡ. ಫ್ರೂಟ್ಸ್ ಅಡೆ ಊರುಗ. ಎಕ್ಸ್ಪೋರ್ಟ್ ಮಾಡ್ತಾರೆ. ಎಕ್ಸ್ಪೋರ್ಟಾ? ಡ್ರ್ಯಾಗನ್ ಫ್ರೂಟ್ಸ್ ಅಂಜೇನ ಗೊತ್ತಾಯೋ ಮಾರಣ. ಅವು ಲೀಚಾ ಏನು? ಕಿವಿ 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 ಲೀಚ್. ನೀನು ರಾತ್ರಿ ಅಂಜಿ ಗರ್ಗಸ್ ಬಿಟ್ರೆ ಎಂಡುದಿಲ್ಲ. ಎಕ್ಕಡೆ ಮಧ್ಯ. ಹ್ಮ್ ಮೀನ್ ಅಲ್ಲಿ ಒಂದು ಜೋಲಿ ಜರ ಬಂದಿನಿ ಮಗ್ಗಿ ಇಂಬಿ. ಟ್ಯಾಲೆಂಟ್ ಬೋರ್ಡ್. ನಿಗಲಿಪ್ಪುನ ಹಿಡ್ದೆ ಗೊತ್ತಾಂಡ. ಟ್ಯಾಲೆಂಟ್ ಉಂಟು. ಜಾಸ್ತಿ ಆಯ್ತಾ ಕಡಿಮೆ ಆಯ್ತಾ? ಜಾಸ್ತಿ ಆಯ್ತಾ? ಎಂತ ಮಾಡೋದು? ದುಃಖ ಹರ ಬಚ್ಚಂಗ ಉಂಟ ಮಾರ್ರೆ.